ನಮ್ಮ ಒಟ್ಟುಗೂ ದಾಖಲೆ ನಮ್ಮನ್ನು ಗುಂಡಿ ತೋಡ್ದು ಜಪ್ಪುಡುನಂಚಿನ ವ್ಯವಸ್ಥೆಲು ಆಪುನವು ಗೊತ್ತಾನಗ ಪೊರ್ತಾಣದ ಪನ್ಪುಣ ವ್ಯವಸ್ಥೆ ಆಪುಂಡು ರಾಜಕೀಯಡು ಯೋಗ್ಯತೆ ಮುಖ್ಯತ್ತು ಯೋಗ ಮುಖ್ಯ. ಇನಿ ಅಶೋಕಣ್ಣನ ನಡೂಟುಕುಲ್ಲಾದ ಈ ಒಂಜಿ ಪುಗರಟ್ಟಿಗೆ ಸಂತೋಷ ಅನುಭವಿಸೋಡಾಂಡ ಐಕ್ ಕಾರಣಕರ್ತಿರು ನಿಖಲು ಐಕ್ ಬೋಡಾದ ನಿಖಲಿಗೆ ಅಭಿನಂದನೆ. ಈ ಸಮಾರಂಭದ ಕೇಂದ್ರ ಬಿಂದು ಬಹುಶಃ ಇನಿ ಅಭಿನಂದನೆ ಗೆತೊನ್ನ ಅಂಚನೆ ನಿಖಲಿಗೆ ಪೂರ ಸೊಲ್ಮೆ ಸಂದಾವನ ಅವಕಾಶ ಪಡೆಯಿನ ಅಶೋಕಣ್ಣ ರಾಜಾರಾಮರೇ ವೇದಿಕೆಡಿತನ ಮಾತ ನಾಯಕರೇ ಬಂದುಲೆ ಭಾರಿ ಪೊರ್ಲುಡು ರೈಮಾನ್ರಲ್ಲ ಪಂಡೇರು ಡಾಕ್ಟ್ರ್ ಬಹುಶಃ ಏಡು ಪೋಯಿನ ಕಾಡದ ಲೆಕ್ಕ ಮಾತ ಪಂಡದು ಮುಗಿತೇರು. ಯಾನು ಹೆಚ್ಚಿದಾಲ ಪಾತಿರುಚಿ ಯಾನು ಕಾರ್ಯಕರ್ತೆರಡ ಒಂಜಿ ವಿನಂತಿ ಮಲ್ತೊನ್ವೆ. ನಮ್ಮ ಒಂಜಿ ಮಲ್ಲ ಕಾರ್ಯಕರ್ತರಿಗೆ ಇಂಚ ಇತ್ತೆ ನಂಗೆ ಇಜ್ಜಂದನ ಒಂಜಿ ಸೊತ್ತು ನಂಗೆ ದಿಕ್ಕದಂಡು ನಮ್ಮನೆ ಇಜ್ಜಂದನ ಒಂಚಿ ಅಧಿಕಾರ ನಂಗೆ ಬೈದಂಡು ನಮ್ಮನೆ ಶಾಸಕರು ನಮ್ಮನೆ ಸರ್ಕಾರ ನಮ್ಮ ಪಂಡನೇ ಆವಡೊಂದು ನಮ್ಮ ಮನಸ್ಸಡು ಆಂಡ ಶಾಸಕರು ಆಯಿನ ಹಾಕಲಿಗೆ ಆಕ್ಲೇನೇ ಆಯ್ನ ಕೆಲವು ಸಮ್ನೆತ್ತ ರೀತಿಡು ಪೋಡಾಪುಂಡು ಆಯ ಒಂಜಿ ಪಾರ್ಟಿ ಆಯರ ಆಪುಜಿ ಆ ವ್ಯಕ್ತಿ ಒಂಜಿ ಜಾತಿ ಆಯರ ಆಪುಜಿ ಒಂಜಿ ಧರ್ಮದ ಮಿತ್ತು ಪೋಯರ ಆಪುಜಿ ಸಮಸ್ತ ನಾಗರಿಕರನ್ನ ಅಭಿವೃದ್ಧಿನ ತರೆಟ್ಟದಿದ್ದು ಪಕ್ಷ ಸಂಘಟನೆ ಎಲ್ಲ ಮನಸ್ಸಿಡ್ದಿದ್ದು ಕೆಲಸ ಮಲ್ಪೋಡಾಪುಂಡು ನಮ್ಮಡ ಒಂಜಿ ತಪ್ಪು ಎಂಚಿನ ಮಂಡ ನಮ್ಮ 10 ಪಂಡನ ಕೆಲಸಡು ಒರ್ಮ ಆದು ಒಂಜಿ ಆಯ್ಜಿಂಡ ಆ ಒಂಜಿ ಆವಂದನೇನು 100 ಸರ್ತಿ ಪಂಡೊಂದು ಬರ್ಪ ಒರ್ಮ ಆಯ್ನೆತ ಬಗ್ಗೆ ಮನಿಪುನಿ ಇಜ್ಜ ಅವು ನಮ್ಮ ಮಲ್ಲ ತಪ್ಪು ಐನು ಮಾತ್ರ ದಯಮಲ್ತದ ಸುರೂಟೆ ಬುಡ್ಲೆ ಒಂಜಿ ಕೆಲಸ ಆಂಡ 10 ಸರ್ತಿ ಪಂಡೊಂಬಲೆ ಒಂಜಿ ಪೆರಡೆ ಒಂಜಿ ತೆತ್ತಿದೀಂಡ ಅರ್ಧ ಗಂಟೆ ಕೊಕ್ಕೊ ಅನ್ಪುಡು ನಮ್ಮ ಕೋಟಿಗಟ್ಲೆದ ಒಂಜಿ ಕೆಲಸ ಆಂಡ ಐನು ಒರೋಲ ಪನ್ಪುಜ ಆರೆ ಶಿಲಾನ್ಯಾಸ ಐ ಬೊಕ್ಕ ಏಪ ಆಪುಣದ ಕಾಪತ್ತಂತೆ ಬೊಕ್ಕ ಮನಿ ಪೂಜ ದಯಮಲ್ತದೆ ಅಶೋಕರಿಗೆ ಭಾರಿ ಕೆಲಸ ಮಲ್ಪೊಡುಂದ ಆಸೆ ಉಂಡು. ಅಶೋಕಣ್ಣ 2 ಕಟ್ಟಡದ ಆಯ್ರ ಬುಡೆಟ್ಟು ಬಹುಶಃ ಪಂಡೇರು ಮನವಿ ಕೊಡ್ತೇರು ಪೂರ ಯಾನು ಪ್ರಥಮ MLA ಉಪ್ಪನಾಗ ಸುರೂಟು ಅಂತ ತಡೆಗೋಡೆಗೆ ದಿಯೆ ಅವು ಮಾಂಕಾಳಿ ದೇವಸ್ಥಾನದ ಬರಿಡ್ದು ಪ್ರಾರಂಭ ಆಂಡು 2ನೇ ಸರ್ತಿಡು ಕಾಲೇಜಿದ ಪುಡೆ ಹಿಡ್ದು ತಡೆಗೋಡೆ ಆಂಡು 3ನೇ ಕಂತಡು 2ನೇ ಸರ್ತಿಡೆ ಬೊಕ್ಕದಿ ನಾವು ಅವು ಸಂಕದ ಅಡಿಡ್ದು ಪೋಡೊಂದು ಪಂಡೆ ನಾವು ಎಸ್ಟಿಮೇಟ್ ಅದು ಬಂದಾಗ ಆ ದೇವಸ್ಥಾನದ ಬರೀ ಇಡ್ದೆ ಬತ್ತನೆಟ್ಟು ತೌಸಿಪಿಗೆ ನಡೊಂಜಿ ಕಣ್ಣು ಬೇರೆ ಹಿಂದೂ ಅದು ಹಿಂದೂ ದೇವಸ್ಥಾನದ ಬರಿಟೆ ಮಲ್ತಾರಂದು ಸಕ್ವಕ್ಕೆ ದೇವರೆಡಂತೂ ಆ ವಾದೇವರಂದು ಜಾತಿ ಧರ್ಮ ತೂಚಿ ತಮಾಷೆ ಬಂದನೆ ಐಕ್ ಕನಿಷ್ಠ ಒಂಜಿ 3 ಕೋಟಿ ಬೋಡಾವು ಎನ್ನಂದಾಚು ಆ ಇಂದು ಮಲ್ಲ ಬಂಗ ಬಂದು ಐನು ಒಂಜಿ ಅಕ್ಕಲಿಗೆ ಮಲ್ತದು ಕೊರ್ದು ಬಹುಶಃ ಉಪ್ಪಿನ ಅಂಗಡಿದ ಮಾ ಒಂಜಿ ಬೇಡಿಕೆ ಆಡೆ ಮುಗಿಪುಣು ಉಂದಿ ಅನ್ನ ಅಂದಾಜಿ ಬೊಕ್ಕೊಂಜಿ ಬೇಡಿಕೆಲು ಮಸ್ತುಲ್ಲ ಬೊಕ್ಕೊಂಜಿ ಬಹುಶಃ ಏರ್ಲ ಕಲ್ಪನೆ ಮಲ್ದಿದ್ದಾರೆ ಪುತ್ತೂರುಗೊಂಜಿ ಸುವ್ಯವಸ್ಥಿತವಾಯಿನ ಬಸ್ ಸ್ಟ್ಯಾಂಡ್ ಅಗತ್ಯ ಉಂಡು. ಬಸ್ ಸ್ಟ್ಯಾಂಡ್ ಉಂಡು ಅವಳು ಕುಲ್ಲೆ ಅವಳೊಂಜಿ ಅಪ್ಪೆ ಬಾಲೆ ಬಸ್ ತಡಿಕ್ಕೆ ಬುರ್ದೇ ಸೈತೀರು ಆಂಡಲ ಅವಳು ಆಪನಂಚನ ಅವ ವ್ಯವಸ್ಥೆ ಆತುಜಿ ಯಾನ್
ರೈಗುಲು ಅರಣ್ಯ ಮಂತ್ರಿ ಆದುಪ್ಪನಾಗ ಅರಣ್ಯ ಸಚಿವರು ಆದುಪ್ಪನಾಗ ಅವಳು ಬಸ್ ಸ್ಟ್ಯಾಂಡ್ದ ಕೈತಲ್ಲಿ ಇತ್ತನಂಚಿನ ಆ ಅರಣ್ಯ ಇಲಾಖೆದ ಜಾಗೇನು ಬಸ್ ಸ್ಟ್ಯಾಂಡ್ಗೆ ಹಸ್ತಾಂತರ ಗೆತ್ತೊಂದು ಅವಳೊಂಜಿ ಸುಸಜ್ಜಿತವಾಯಿನ ಮಾತೆರೆಗೆ ವ್ಯವಸ್ಥೆ ಆಪನಂಚಿನ ಪನ್ನಗನಿ ಬತ್ತ ಉಂಡನ ಅರೆ ಕೇಳ ಒಕ್ಕ ರಾಜ್ಯ ಅಂಚ ಆ ಬಸ್ ಸ್ಟ್ಯಾಂಡ್ದಕ್ಕೆ ಆಯ್ನಾತಿ ಇರು ಒತ್ತು ಕೊರ್ದು ಮಲ್ತಾರಡ ದಾಯ ಬಂಡ ಪುತ್ತೂರು ಒಂದು ಬಂಡ ಮೂಜಿ ಮೇಯ್ನ್ ಪಾಯಿಂಟ್ ಒಂಜಿ ವಿಟ್ಲ ಒಂಜಿ ಉಪ್ಪಿನ ಅಂಗಡಿ ಇಂದು ಪುತ್ತೂರಿಗೂ ಸೇರು ನಡೆದು ಆ ವ್ಯವಸ್ಥೆಗೆ ಹೆಚ್ಚಿನ ಒಂಜಿ ಉಮೇದು ಕೊರ್ದು ಕೆಲಸ ಮಲ್ಪೊಡೊಂದು ಇರಡ ಕೇಂಡೋನು ಬೊಕ್ಕ ಯಾನು ಕುಡಾರ ಅನ್ಪುಣಿ ರೈಮಾನ್ರ ಬಂಡಿ ಲೆಕ್ಕ ನಂಗೆ ಬಂದ ನಿಂಗೆ ಬರಂದಿ ಲೆಕ್ಕ ಬಂದ ನಿಂಗೆ ಬರಂದಿ ಲೆಕ್ಕಲ್ಲ ನಂಗೆ ಮನೆ ಕೋಟೆ ಕಟ್ಟದು ಕೋಟೆ ಕಟ್ಟುನೇ ಅದು ಉಲೈ ಪಾಡಂದನಂಚಿನ ಜಾಗ್ರತೆನೇ ಈರು ಮಲ್ತು ನೋಡು ಏರು ಪಂಡನೆಲ್ಲ ಕೇಂಟೋನಿ ಆಂಡ ಬೋಡೈನೇನು ಮಾತ್ರ ಸ್ವೀಕಾರ ಮಲ್ಪಿ ನಮ್ಮ ಒಟ್ಟು ದಾಖಲೆ ನಮ್ಮನ್ನು ಗುಂಡಿ ತೋಡ್ದು ಜಪ್ಪುಡು ನಂಚಿನ ವ್ಯವಸ್ಥೆಲು ಆಪು ನಾವು ಗೊತ್ತಾನಗ ಪೊರ್ತಾಂಡು ಪನ್ಪುಣ ವ್ಯವಸ್ಥೆ ಆಪುಂಡು ಐಕ್ಯಬೋಡಾದು ಮಾತಾಡ್ದು ದುಂಬು ಜಾಗ್ರತೆ ಅಧಿಕಾರಕ್ಕೆ ಬರ್ಪುಣಾಯಿ ವಹಿಸೋಣಿ ಅಂಚಿನ ಡಾಕ್ಟ್ರ್ ಬಂಡಿ ಲೆಕ್ಕ ಹಿರೇಗದಾನೊಂಜಿ ಯೋಗ್ಯತೆ ರಾಜಕೀಯ ಯೋಗ್ಯತೆ ಮುಖ್ಯ ಯೋಗ ಮುಖ್ಯ ಎತ್ತೋ ಯೋಗ್ಯತೆ ದಾಖಲು ಪೇರು ಆಕಲೆ ಪಂಚಾಯತ್ ಮೆಂಬರ್ ಎರ್ಲಾಪುಜಿ ಆಂಡ ಇರೇನ ಯೋಗ ಎಡ್ಡೆತ್ತದು ಒಂಜಿ ಭಾರಿ ಪುಣ್ಯ ಇರು ಏಪ ಗೆಂದದು DCCಗೆ ಬತ್ತಾರ ಬನ್ನಗನೇ ಬರ್ಸ ಬತ್ತಂಡು ಇನ್ನೇ ಮೂಲು ಅಭಿನಂದನೆ ಕೊರಿಯರೆಂದು ಬನ್ನಾಗ ಭೂಮಿ ತಂಪಾತಂಡ ಎನ್ನ ದೇವರಡ ಒಂಜಿ ಬೇಡಿಕೆ ಆ ಯೋಗ ಹಿರೆಗು ಬರಡು ಬರ್ಪುನಂಚಿನ ತಾಲೂಕು ಪಂಚಾಯತ್ ಜಿಲ್ಲಾ ಪಂಚಾಯತ್ ಈರನ ಒಕ್ಕ ಪಕ್ಷದ ನಾಯಕತ್ವಡು ತಾಲೂಕು ಜಿಲ್ಲಾ ಪಂಚಾಯತ್ ನಮ್ಮನೇ ಆದ ನಮ್ಮ ಕಾರ್ಯಕರ್ತರಿಗೆ ತಾನು ಬಯಕನ ತಾನು ನೆನೆತನ ಪೂರ ಕೆಲಸಲ್ಲ ಸುಸೂತ್ರವಾದ ಆರೆ ಅವಕಾಶನ ದೇವರು ಮಲ್ತು ಕೊರಡಂದು ಶುಭ ಹಾರೈಕೆ ದೊಟ್ಟುಗು ದೇವರು ಸದಾ ಈರನ್ನು ಕಾಪಾಡು ದಿನ ದಿನ ಅಭಿವೃದ್ಧಿ ಆದ ಈರ್ನ ಭವಿಷ್ಯ ಎಡ್ಡೆ ಆದ ಈ ಕ್ಷೇತ್ರಡು ನಾನು 25 ವರ್ಷಗೂ ಕಾಂಗ್ರೆಸ್ಸನ್ನು ಮೆದಕಾಯರ ಆಪುಜಿಂದ ಪನ್ಪುನಾತ್ ಗಟ್ಟಿಡು ಕೆಲಸ ಮಲ್ಪನ ಶಕ್ತಿನ ದೇವರಿ ಕೊರಡಂದು ಬಣ್ಣದೇನ ಪಾತ್ರ ಅಂತವೇ ಜೈ ಹಿಂದ್. AVG English Medium School located in Alappuzha, Krishnanagara, Bannuru, Putturu. Highlights: patriotism centric education with Bharatiya values. Located in municipality area, a blend of urban and rural atmosphere. Informing the kids' progress to the parents on daily basis. Fine English environment in the classrooms. Effective communication with the parents. Easy access to the school management. Just 3.5 kilometers from Putturu towards Uppinangadi. Personal attention to each kid. Admission open for 2023-24. AVG English Medium School, an unit of AVG Educational and Charitable Trust, Alappuzha, Krishnanagara, Bannuru, Putturu. Contact 7338085983 9448485983. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ